ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಸ್ಪೈಸಿ ಗಾರ್ಲಿಕ್ ಚಿಕನ್ ಡ್ರೈ ಅವೇ ನೆಂಚ ಮನ್ಪುನಿ ಪಂದು ತೂಕನೆ ಬಲಿ ಇತ್ತೈಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ 10 ಕೊಜ್ಜಪ್ಪ ಅರ್ಧ ಕಪ್ಪು, ಒಂಜಿ ಕಂಡೆ ಬೆಳ್ಳುಳ್ಳಿ, ಅರ್ಧ ಚಮಚ ಸಕ್ಕರೆ, 1/4 ಚಮಚ ಮಂಜಲ್ದ ಪುಡಿ. ಇತ್ತ ಮುಂಚಿನ ಬೇಯ್ಪಾಯರ ಒಂಜಿ ಕಪ್ಪು ನೀರು ಪಾಡ್ದ ಈಗ ಮುಂಚಿನ ಪಾಡ್ಗ ಬೇಯ್ಪಾಯಿನ ಮುಂಚಿನ ಮಿಕ್ಸಿ ಜಾರಿಗೆ ಪಾಡ್ಗ ಬೆಳ್ಳುಳ್ಳಿ ಇತ್ತಂದೇನು ಮತ್ತು ಮಿಕ್ಸಿ ಮಿಕ್ಸಿ ಮಂತದಾತುಂಡು. ಒಂಜಿ ಪ್ಯಾನಿಗೆ ಒಂದು ಎಣ್ಣೆ ಪಾಡ್ದೈಕು ಕೋರಿಯನ್ ಪಾಡೊಂದುಲ್ಲ 1/4 kg ಬೋನ್ಲೆಸ್ ಕೋರಿಯಿಂದ ತೊಂದೆ ಇತ್ತ ಅವೇನು ಸರಿಟ್ ಪೊಡು ಇತ್ತ ಈಗ ಪಾಡ್ಗ ಮಂಜಲ್ದ ಪುಡಿ ಪಾಡ್ದು ಸರಿಟ್ ಮಿಕ್ಸ್ ಮನ್ಪೊಡು. ಕೋರಿ ಅಡೆಗಡೆ ಬೇಯೊಂದು ಬತ್ತಿನಂಚನೆ ಮುಂಚಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಪಾಡೊಂದುಲ್ಲ ಇತ್ತ ಅವೇನು ಸರಿಟ್ ಮಿಕ್ಸ್ ಮನ್ಪೊಡು. ನೇಕ್ ನೀರು ಪಾಡ್ನ ಬೊರ್ಚಿ ಅಂಚನೆ ಮಿಕ್ಸ್ ಮಂತನಾಂಡು ಫ್ರೈ ಮಂತೊಂದು ಉಪ್ಪೊಡು. ಕೋರಿನ ಮುಂಚಿಲ ಬೆಳ್ಳುಳ್ಳಿ ಪೇಸ್ಟದೊಟ್ಟಿಗೆ ಸರಿ ಮಿಕ್ಸ್ ಮನ್ಪೊಡು. ಏನು ಮಿಕ್ಸ್ ಮಂದು ದಾಯಿನಂಚನೆ ನಾನು ಈಗ ಉಪ್ಪು ಪಾಡ್ಗ ಉಪ್ಪು ರುಚಿಗೆ ಎತ್ಬೋಡು ಅತ್ತು ಪಾಡ್ನಾಂಡು ನಾವೇನು ಅಂಚನೆ ಫ್ರೈ ಮಂತೊಂದು ಉಪ್ಪೊಡು. ಅವಂತ ಬೇಯೊಂದು ಬನ್ನಾಗ ಈಗ ಕೊಜ್ಜಪ್ಪನ ಪಾಡ್ಗ ನೇಕ ಗಟ್ಟಿ ಕೊಜ್ಜಪ್ಪನ ಪಾಡೋಡು. ಕೊಜ್ಜಪ್ಪು ಬಾರ್ದವೇನು ಸರಿಟ್ ಮಿಕ್ಸ್ ಮನ್ಪೊಡು. ಚಿಕನ್ ಸಾಫ್ಟ್ ಆದ ಬರೋಡು ಬಕ್ಕ ಎಡ್ಡೆ ಬಿಯೋಡು ಬಂದು ಕೊಜ್ಜಪ್ಪನ ಪಾಡ್ನಿ. ಕೊಜ್ಜಪ್ಪು ಸರಿ ಆಜಿನೇಟ ಚಿಕನ್ ಬೇಯ್ತಿನೇಟ ನೇನು ಫ್ರೈ ಮಂತೊಂದು ಎಪ್ಪೋಡು. ಇನ್ನು ಮಸ್ತ್ ಈಸಿ ರೆಸಿಪಿ ಏರ್ಲ ಮನ್ಪೊಲಿಂದೇನು ನನ್ನಲ್ಲ ಒಂಜಿ 5 ನಿಮಿಷ ನೇನು ಬೇಯ್ಪಾಗ ನಂಚನೆ ಬೇಯೊಂದು ಬತ್ತಿನಂಚನೆ ನಾನು ಈಗ ಸಕ್ಕರೆನ ಪಾಡ್ಗ ಸಕ್ಕರೆ ಬೋಡಿತ್ತನ ಪಾಡೋಲಿ ಜನ ಬೊರ್ಚಿ ಖಾರ ಉಪ್ಪುಂಡು ಖಾರ ಮಸ್ತ್ ಹಾಪುಂಡು ಬಂದು ಸಕ್ಕರೆನ ಪಾಡ್ನಿ. ಸಕ್ಕರೆ ಕರಗಿನೇಟಲ್ಲ ಅವೇನು ಫ್ರೈ ಮನ್ಪೊಡು. ಇನ್ನು ಚಪಾತಿ ದೋಸೆಗೆ ಮಾತ್ರ ಸೂಪರ್ ಆದುಪ್ಪುಂಡು ಅಂಚಲ್ಲಿ ತಿಂದನಲ್ಲ ಎಡ್ಡೆ ಹಾಪುಂಡು. ನಾನು ಒಂಜಿ 2 ನಿಮಿಷ ಇಂಚನೆ ಫ್ರೈ ಮನ್ಪುಗ ನಾನೊಂದೇನು ಪ್ಲೇಟ್ಗೆ ಪಾಡ್ಗ ಸ್ಪೈಸಿ ಗಾರ್ಲಿಕ್ ಚಿಕನ್ ಡ್ರೈ ಇತ್ತ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೋಚಿ. ಥ್ಯಾಂಕ್ ಯು.